ಏನ್ ಬಹಿರಂಗವಾದ ಆರ್ನ ಮಗಳು ಬಂತಾರ ಸ್ಟೇಷನ್ ಎನ್ಕ್ವೈರಿ ಮಾಡ್ತೀರಾ ಇಲ್ಲಗ್ಲೆತ್ತದು ಉಪಚಾರ ಮಂತು ದಾನೆ ಬಾಲೆ ಅಂತ ಕೇಂದ್ರ ನಿಕ್ಲ ಮಗ್ಗಲೇನ ಏರಾಂಡ ஒரு சாதிரை போய் லெப்பே பந்தா நிக்கல புடுத்துவாரா ಕೇಸಾಡೆ ಮುಗ್ಪು ಅಂದ ಅದೇ ಲೆತ್ತನ ಮಾತ್ರ ಬೇದಾಲ ಮಲ್ತಿಯತ ಮಹೇಶ್ ಭಟ್ರ ಬುಡೇದಿ ಮುಲೆಲ್ಲರತ್ತ ದಯಾರಶ್ವಂತರ ಸಾಧ್ಯತೆ ಇಜ್ಜೆ ಅರ್ನ ಇಲ್ಲದ ಕನ್ನ ಸಾಕ್ ನಿಕ್ಲೆ ಮುಲುಕ್ ಸ್ಟೇಷನ್ ಒಂದು ದಿನ ಕಾತು ಕುಲ್ಲಲೆ ಮಹೇಶ್ ಭಟ್ ಒಲ್ಪಿತ್ತ ಪಾರನ್ ಬರ್ಪೆ ಸ್ವಾಮಿ ಯಾನ ಕಂಡುಜಿಂದಂಡ ಯಾನ ತಪ್ಪುಜಿಂದಂಡ వా ఇలాకెనే బాడు వా పోలీస్ అంతే బాడు యాన్ పోడిచి ఇంబేదా దెంగదు కుళ్ళిದೆ ಅಪನಾನ ಕೈ ತಪ್ಪಾತನತ್ತ ಪಾರ ಅಪನಂದು ಅಪಗ ಯಾನ ಇಡೆಗೆ ಬರ್ತದೆ ಮುಲ್ಪ ಸ್ಟೇಷನ್ ಪಾತಿರ್ದೆ ಅಪಗ ಮುಲ್ಪ ಸರ್ಕಲ್ ಇನ್ಸ್ಪೆಕ್ಟರ್ ಬಂಡೇರೆ ಖಂಡಿತವಾದ ಒಂದು ಅಲ್ಪ ಇಪ್ಪನ ಅಲ್ಲ ಲೆತ್ತುನ ಪನ್ಮ ಮಾತ್ರ ಇಪ್ಪನ ಬೇತಿದಾಲ ಇಜ್ಜಿ ಆಂಡ್ಲ ಸಾಂತ್ವನ ಕೇಂದ್ರಕ್ಕೆ ಲೆತ್ತಂದು ಆ ಪೊಣ್ಣನ ತನಿಖೆಯನ್ನು ಮಲ್ಪೋಡು ಆ ಸಂದರ್ಭ ಏನ್ ಪಂತೆ ಪೊಣ್ಣ ಒವೇ ಕಾರಣಗಳ ಸ್ಟೇಷನ್ ಲೆಪ್ಪಿರ ಬಲ್ಲೆ ಅಲ್ಲ ಇಲ್ಲಡೆ ಪೋದು ಅಲ್ಪ ಅಲ್ಲ ತನಿಖೆ ಆವಿಡೊಂದು ದಯ ಪಂಡ ಅಪ್ರಾಪ್ತ ಬಾಲೆ ಸ್ಟೇಷನ್ ಪೊಲೀಸ್ ಸ್ಟೇಷನ್ ಪನ್ನ ನಮ್ಮ ಊರು ಪುರಕ್ಕೆ ಎಂದಿಪ್ಪ ಸಂದರ್ಭ ಆ ಬಾಲೆ ಪೋಡಿಪ್ಪಿರ ಸಾಧ್ಯ ಉಂಡು ಸತ್ಯಾಂಶ ಪನ್ನೀರ್ ಅಲೆ ಕಷ್ಟಾಪನ ನಮ್ಮ ಕಾರಣಗು ಯಾನ್ ಆಲೆನೆ ಸ್ಟೇಷನ್ ಬರ್ರೆ ಪಣಚಿ ಆಂಡಲ ಮುಲ್ಪದ ಯಾನ್ ನಿಜವಾದ ಮುಲ್ಪ ಇಂಕ ಬೇಜಾರಾಪುಂಡು ಒಂಜಿ ಮಿತ್ರ ಗೌರಲಾಪುಂಡು ಗೌರವದಾಯಿ ಪಂದಿತ್ತಾಂಡ ಎನ್ನಂಚಿನ ಮಹಿಳೆ ಸಬ್ ಇನ್ಸ್ಪೆಕ್ಟರ್ ಆದುಲ್ಲೇರು ಪನ್ಮ ಕಾರಣಗ್ ಬೇಜಾರದಾಯಿ ಪಂದಿತ್ತಾಂಡ ಆ ಮಹಿಳೆಗೆ ಒಂಜಿ ಬಾಲದ ಸಮಸ್ಯೆ ಅರ್ಥ ಮಾಡ್ತಾರ ಸಾಧ್ಯತೆ ಆತಜಿ ಪಂಪ ಬೇಜಾರ್ ಒಂಜಿ ವೇಳೆ ಆರ್ನ ಮಗಳೇ ಆದಿತ್ತು ನಾಂಡ ಏನ್ ಬಹಿರಂಗವಾದ ಆರ್ನ ಮಗಳು ಬಂತಾರ ಸ್ಟೇಷನ್ ಎನ್ಕ್ವೈರಿ ಮಾಡ್ತೀರಾ ಇಲ್ಲಗ್ಲೆತ್ತದು ಉಪಚಾರ ಮಂತು ದಾನೆ ಬಾಲೆ ಅಂತ ಕೇಂದ್ರ ಆ ಸಂದರ್ಭಡ್ಲ ಬಕ್ಕಲ ಯಾನೆ ಐದಕ್ಲ ಆ ಬಾಲ ಲೆಪ್ಪೆರ ದುಂಬಿ ಯಾನೆ ಮುಕ್ಳು ಸಾಂತರ ಕೇಂದ್ರಕ್ಕೆ ಬರ್ಪೇರ ಬಂಡದು ಉಂತು ಬೊಕ್ಕ ಬರ್ಪಿಜೇರ ನಾನು ಲೇಟ್ ಆಫ್ ನೋಂಡೇರಿ ಯಾನ್ ಸೀದಾ ಪೋಯ ಯಾನ್ ಪುತ್ತೂರು ಪೋಯ ಓದಿಪುರ ಸಂದರ್ಭಡು ವಾಪಸ್ ಮುಕ್ಳಿನ ಬಾಲೆನ ಸ್ಟೇಷನ್ ಲೆತ್ತದ ಬಂಡರಿಗೆ ಇದು ಕರ್ದದ್ ಮಾತ್ರ ಅಲ್ಲ ಸ್ವಾಮಿ ಯಾನ ಈ ಇಲಾಖೆ ಅಧಿಕಾರನಕಳಕ್ಕೆ ಏನ್ ಬೇ ನಿಕ್ಲ ಜೋಕ್ಲಿಲ್ ದೆತ್ತವರ್ನ ನಿಕ್ಲ ಬುಡ್ತವರ ಒಂಜು ಉತ್ತರ ಕೊರ್ಲಿ ಆತ್ಮಸಾಕ್ಷಿ ಆದ ಪನ್ನೆ ಪ್ರಜ್ಞಾಪೂರ್ವಕವಾದಲೆ ನಿಕ್ಲ ಮಗ್ಗಲೇನ ಏರಾಂಡ ஒரு சாதிரை போய் ಲೆಪ್ಪೆ ಬಂತ ನಿಕ್ಲ ಬುಡ್ತವರ ಕೇಸಾಡೆ ಮುಗ್ಪು ಅಂದ ಅದೇ ಲೆತ್ತನ ಮಾತ್ರ ಬೇದಾಲ ಮಲ್ತಿಯತ ಅಪಗ ನನ್ನ ಅರ್ಥ ಮಂತೋಡಿಪ್ಪನ ಒಂಜಿ ಲೆತ್ತನವೇ ತಪ್ಪು ಪಂತ್ಮ ಒಂಜಿ ಇಲಾಖೆಯಲ್ಲಿ ಏರ್ನ ಪರವಾದ ಕೆಲಸ ಮಲ್ತೊಂದು ಪಂಪ ನಮ್ಮ ಯೋಚನೆ ಮಲ್ಪಡಪ್ನು ಮೊಕ ವಿಟ್ಲ ಪೊಲೀಸ್ ಸ್ಟೇಷನ್ ಒಂದು ಫಸ್ಟ್ ಆತ್ ಬೋಡನಾಥ್ ಪ್ರಕರಣ ಆತ್ನ ವಿಟ್ಲ ಪೊಲೀಸ್ ಠಾಣೆಡೆ ನ್ಯಾಯ ತಿಕ್ಕುಡು ಅಂತ ನಂಬಿಕೆ ಏರೆಗ್ಲೆಜ್ ಯಾನ್ ಸುಮಾರು ಕೇಸ್ ಆತ್ ಸುಮಾರು ಘಟನೆ ಆತ್ನ ಮುಲ್ಪ ಎಂಚಾತನ ಬಂದಿತ್ತಾಂಡ ಇಲಾಖೆಯಲ್ಲಿ ಕೇಸ್ ಬತ್ಬೇಟ ಪ್ರಕರಣ ದಾಖಲೆ ಮಲ್ಪತ್ ಚೌಕಾಸಿ ಮಲ್ಪೆರ ಪೊಲೀಸ್ ಇಲಾಖೆ ಬೊಚ್ಚಿ ಸ್ವಾಮಿ ಚೌಕಾಸಿ ಮಲ್ಪೆರ ಬೋಡನೆ ಬೇತ ಸಂಘಟನೆ ನುಲ್ಲ ಐಕ್ಕನೆ ಪುಡಾಡ್ಲಕ್ ನುಲ್ಲರೆ ಸ್ವಾಮಿ ಎಂಕ್ಲು ಪಂಪ ಎಂಕ್ಲು ಬಾಳೆಗ ನ್ಯಾಯ ಅಲೆಗೆ ನ್ಯಾಯ ಕೊರ್ಲೆ ಕಾನೂನು ಪ್ರಕಾರವಾದ ನಿಕ್ಕ ಪೋಕ್ಸ ಕಾಯ್ದೆ ಪಾಡ್ದಾರ ಸರಿಯಪ್ಪ ಒತ್ತಂಗ ಅವಳ ಯಾನ ಎಸ್ ಪಿ ಫೋನ್ ಮಾಡ್ತೀವಕ್ಕ ಎಸ್ ಪಿ ಪಂಡರ ಹುಡುಗಿ ಹೇಳಿಕೆ ಮೇಲೆಗೆ ನಾವು ಕೇಸ ದಾಖಲಿಸ್ತೇವೆ ಅಂದ್ ಆರು ಪಂಡ್ ಬೆಟ್ಟಿಗೆ ಫೋನ್ ಮಾಡ್ತೇವೆ ಆ ಸಂದರ್ಭ ಯಾನ್ ಮುಪ್ಪ ಎಸ್ ಐ ಫೋನ್ ಮಲ್ಪೆ ಅಕ್ಲೆ ಹುಡುಗಡೆ ಯಾನ್ ಫೋನ್ ಕೊರ್ಲೆ ಪನ್ನಗ ನಾನೀಗ ಕೇಸ್ ದಾಖಲಿಸಿ ನನಗೆ ಮಾತಾಡಿ ಟೈಮ್ ಇಲ್ಲ ಅಂತ ಆರಂಚ ಪನ್ನೇರನೇ ಬಲ್ಲಿತ್ತಲು ಇನಿ ಈ ಬಾಲಗಾಯನ ತೊಂದ್ರೆ ಎನ್ನ ಬಾಲಗ ಬರೋ ಇನ್ ಏರಿನಿ ಹೆಂಗ ಪ್ರಕರಣಕ್ಕೆ ಬೆಂಬಲ ಕೊಡ್ತಾರೆ ಅರ್ನ ಇಲ್ಲ ಅಕ್ಲ ಇಲ್ಲ ಜೋಕ್ಲಿಲ್ಲ ಬರ್ರೆ ಸಾಧಿಪ್ಪು ಪನ್ನೇರ ಸಾಧ್ಯ ಜೆ ಕಾಲ ಇತ್ತಲೆಕ್ಕನೆಜ್ಜೆ ಲಕ್ಯದ ತೀರನ್ನ ತನ್ನ ಮಲಮಲ ಜೋಕ್ಲಿತ್ತ ಪರಬೇರೆ ಈ ರೀತಿ ಮಲ್ಪೆ ಪಂದಿತ್ನಾಂಡ ಜವನೇರ ಸ್ಥಿತಿ ಎಂಚ ಅಪಣ ಅಕ್ಲ ಮಲ್ತಿನ ತಪ್ಪು ನಮ್ ಪಂಡ್ರೆ ಸಾಧ್ಯ ಅಂಜನ ಜವನೇರ ಮಲ್ತಿನ ತಪ್ಪು ನನಗೆ ಪಂಡ್ರೆ ನೈತಿಕತೆ ಉಂಡ ಅವಳು ಆರೆ ಗೊತ್ತಿಪಡ ಬಟ್ರೆಗೆ ಆರ್ನನೆ ಈ ಬಾಲದಾತೆ ಪ್ರಾಯತ ಕೊಂಡು ಮಗಲ ಆರೆಗ್ಲುಂಡು ಎಂಕಿತ್ತಂಜಿ ಡೌಟ್ ಬರೋದುಂಡು ಅರ್ನ ಮಗಳೇನು ಅರ್ನ ಇಲ್ಲಲ್ಲ ಎಂಚ ಮಲ್ತೊಂದುಲ್ಲೇರು ನಿಂಗೆ ಸತ್ಯವಾದ್ಲ ಗೊತ್ತಿಜಿ ದಯಪಂಡ ಅಮ್ಮೇರತ್ತ ಪನ್ಯಾರ ಅಪ್ಪನ ಪ್ರಕರಣ ಅಮ್ಮೇರ ಎಂಚ ಮಲ್ತಾನ ಅಮ್ಮೇನ್ ಮನ್ ಬಿಡ್ತೊಂದ್ಲೇರ ಪಂಪ ಮರಿತಿಲ್ಲ ಅಪ್ಪನು ಕುಡಂಜಿ ಡೌಟ್ ಬರೋದುಂಡು ಈ ಪ್ರಕರಣಕ್ಕೆ ಸಂಬಂಧಪಟ್ಟದು ಮುಲ್ಪ ಮುರುವದಲ್ಪ ಪೂರ ನಮ್ಮ ಬ್ಯಾನರ್ ಪಾಡುವೇರೆ ಇನಿಕ್ತ ಹೋರಾಟ ಬರೋಡೊಂದು ಅಪ್ಪಗ ಅಲ್ಪವೇ ಮಹೇಶ್ ಭಟ್ರೆನ ಬುಡದಿ ಪಂಚಾಯತ್ ಕಂಪ್ಲೇಂಟ್ ಕೊರ್ಪೇರು ಎಂಚ ಅಕ್ಲು ಪರ್ಮಿಷನ್ ದೆಪ್ಪಂದೆ ಬ್ಯಾನರ್ ಪಾಡ್ದಿರಂದು ಇರ ಕಂಡನೆ ಮಾತ್ರ ಸರಿ ಅಂತ ಹೋಜು ಅದೇ ಇರ ಕಂಡನೆ ಮಾತ್ರ ಸರಿ ಅಣ್ಣ ಮುಕ್ಲೆ ತಿಳುವಳಿಕೆದ ಕೊರತೆ ಇರ್ದಾರ ಪಂಚಾಯತ್ ಪರ್ಮಿಷನ್ ದೆತ್ತಂದೆ ಬ್ಯಾನರ್ ಪಾಡ್ನ ತಪ್ಪು ನಮ್ಮ ಪೊಲೀಸ್ ಇಲಾಖೆಗೆ ನೋಡಾಪುಂಡು ದಲಿತ ವಿಭಾಗದ ಒಂಜಿ ಬಾಲೆ ಒಂಜಿ ಹುಡುಗಿ ಕಳ್ಳತನ ಮಲ್ತುಂದಾಂಡ ಆನ ಪತ್ತುನ ದಾನೆ ಹಾಕುನ ದಾನೆ ಬತ್ತು ಪೆಟ್ಟು ಅದೇ ಆಯ ತಿಕ್ಕು ಜನ ಆಯನ ಅಮ್ಮನ ಅಪ್ಪನ ಕೊತ್ತು ಕುಲ್ಲಾವನ ದಾನೆ ಆಯನ ಅಪ್ಪನ ಕುಲ್ಲಾದ ಕೊತ್ತೋರನ್ನ ಮಗಳನ್ನ ಪೂರಲ್ಲ ಕೊತ್ತೋರಿ ಈತ ತಾನಿಗೆ ಇತ್ತ ಕತ್ತಿಜ್ಜ ಅಂತ ಕೇಳಿದ್ರೆ ಮಹೇಶ್ ಭಟ್ರ ಬುಡೇದಿ ಮುಲೆಲ್ಲರತ್ತ ದಯಾರಶ್ವಂತರ ಸಾಧ್ಯತೆ ಇಜ್ಜಿ ಅರ್ನ ಇಲ್ಲದ ಕಣ್ಣ ಸಾಕ್ ನಿಕ್ಲೆ ಮುಲುಕ್ ಸ್ಟೇಷನ್ ಒಂದು ದಿನ ಕೊತ್ತು ಕುಲ್ಲಲೆ ಮಹೇಶ್ ಭಟ್ ಒಲ್ಪಿತ್ತ ಪಾರನ್ ಬರ್ಪೆ ಆ ಪ್ರಕರಣ ನಿಕ್ಲೆಗೆ ದಲಿತರ ಕಣ್ಣ ಪ್ರಕಾರ ಮಲ್ಲೆ ತೋಜಿನ
ಸ್ವಾಮಿ ಎಂಕ್ಲ ಬಾಲಕ ತೊಂದ್ರೆ ಆತನ ಎಂಕ್ಲಿಗೆ ಬೇಡ ಒಂದುಂಡು ಎಂಕ್ಲಿಗೆ ಸಾಧ್ಯ ಆತದು ಮುಂದೆ ಈ ಇಲಾಖೆ ಫಂಡ ತಾಕತಿಜ್ಜ ನಮ್ಮ ಕರ್ನಾಟಕ ಪೊಲೀಸ್ ಫಂಡ ಆಯ್ತ ಗೌರವನೇ ಬೇತುಂಡು ವಾ ಕೆಲಸ ಸಾಧ್ಯ ಇಜ್ಜಿಂದಂಡಲ್ಲ ಆಪಣೊಂದು ಇತ್ತೀಚೆಗೆ ಬೆಳಾಲೊಂದು ಪ್ರಕರಣ ಅಂಡ್ ಬಾಲನೆ ಕೊರತು ಕಾಡು ಬುಡ್ನ ಪ್ರಕರಣ ಅದೇ ಏರು ಗೊತ್ತಿಜಿ ದಾಯ್ತ ಗೊತ್ತಿಜಿ ಪೂರ್ವ ತನಿಖೆ ಅಂತೀರಿ ಆ ಆರೋಪಿಲ ಗೊತ್ತಾಂಡ ಏರು ಪಂಪ ಸಂಗತಿನ ಬರ್ತೀರ ಸಮಯ ತಾಂಡ್ ಏರಿಂದೇ ಗೊತ್ತಿಜಿ ಆರೋಪಿ ಏರನ್ನ ಗೊತ್ತಿದ್ದ ಆ ವಿಷಯನೇ ಗೊತ್ತಿಜಿ ಒಂದು ಆರೋಪಿ ಗೊತ್ತುಂಡು ಪನ್ನ ಸ ಇಂಚಿನಾಯನೇ ನಂಗೆ ಪನ್ನೊಂದಿಲ್ಲ ಪನ್ನ ಆರೋಪಿ ನಿಕ್ಲೆ ಪತ್ತೆರಾಯ್ಜಿ ಬಂದಿತ್ತು ನಾನು ಗೊತ್ತಿದ್ದ ಆರೋಪಿ ನಿಕ್ಲೆ ಎಂಚ ಪತ್ಯಾರು ಮುಂದೆ ನಮ್ಮ ಅರ್ಥ ಮಲ್ತನೋಡು ಮುಲ್ಪ ಆರೋಪಿನಿ ಬಚಾವ್ ಮಲ್ಪನಂಚಿನ ಸಿದ್ಧತೆ ನಡತುಂಡು ದಾಯ ಪಂದಿತ್ತನ ಆಯ್ವರಿ ಭೂಮಾಲಕ್ಕೆ ಮಾತ್ರ ಮುಲ್ಪದ ಒಂಜಿ ರಾಜಕೀಯ ಪುಡಾರಿ ಪಂಪ ಮಾತಾಡಲು ಗೊತ್ತುಂಡು ಮುರುವ ಸೊಸೈಟಿದ ನಿರ್ದೇಶಕರಲ್ಲ ಅದುಲ್ಲೇ ಆನತೆ ತಪ್ಪಾರ ಬೇತೆ ಈ ವಿಷಯ ಪೋಯ್ಬಟ್ಟಿಗೆ ತಪ್ಪಾರ 1000 ಜನ ಇತ್ತೇರು ಆಂಡ ಎಂಕುಲ್ ಪಂಪ ಒಂಜಿ ಆ ಬಾಲಿಗೆ ನ್ಯಾಯ ತಿಕ್ಕೊಡು ಅಲ್ಲಿ ಓಡಮುಟ್ಟ ಪೋಡ್ತಂದಲ್ಲಿ ಪಂದಿತ್ನಾಂಡ ಅಲ್ಲಿ ಬಾಯಿ ಬುಡಿ ರಾವೊಂದಿಜ್ಜಿ ಆ ಬೇನೆನ ಅಪ್ಪೆಡೆ ಪನಿಯ ರಾವೊಂದಿಜ್ಜಿ ನೆರೆಕರೆ ತಕ್ಲೆ ಎಂಕಲ್ ಪೋಂಡ ಮನ್ಸ ಎಂಕಲ್ ಬಾಯಿ ಬುಡ್ಡ ಆಪುಜಿ ಪಂದಿತ್ನಾಂಡ ಇನ್ನೇ ನಮ್ಮ ಅರ್ಥ ಮಾಡ್ತಾರೋಡು ಐಕು ದುಂಬೆ ಮರ ಈ ಘಟನೆ ಆಯ್ಕೆ ದುಂಬು ಆ ಬಟ್ಟ ಆ ಇಲ್ಲಡೆ ಪೋದಿಪುನ ಸಂದರ್ಭಡು ಆ ಬಾಲೆಗೆ ಪ್ರಜ್ಞೆ ಪೋದಿಪುನು ಈ ಘಟನೆ ನಿಕ್ಲೆ ಗೊತ್ತಿಜ್ಜಿನ್ ತೋಜುನು ಪ್ರಜ್ಞೆ ಪೋದಿಪುನ ಸಂದರ್ಭಡು ಆ ಬಟ್ಟ ಆಡೆ ಪೋನಾಗ ಈ ಬಾಲೆಗೆ ಪ್ರಜ್ಞೆ ತತ್ತ ಆ ಬಾಲೆ ಅಂಚನೆ ಪುಂಡು ಐರ್ದುಕ ಇಂಕ ದಾಯ್ತಾತಂದೆ ಗೊತ್ತಿಜ್ಜು ಅನ್ಪಲ್ ಐರ್ದು ಬುಕ್ಕ ಪ್ರಜ್ಞೆ ತತ್ತಿ ಬುಕ್ಕ ಎಂಕ ದಾಲಾತಿಜಿ ಎಂಕ ಎಂಚಿನಾತನೆ ಬಂಡದ ಗೊತ್ತಿಜ್ಜಿ ಇಂದು ಅಪ್ಪಗಳ ಅಲ್ಲನ ಆ ವಿಚಾರದ ಇದೆ ತೊಂಜಾರು ಪೊಲೀಸ್ ಇಲಾಖೆ ಐಂದಾಯ್ತಿ ಮಲ್ತಿದ್ದಾರೆ ಐಂದಾಯ್ ತನಿಖೆ ಒಳಪಡಿಸ್ತಾ ಇದ್ದಾರೆ ಆ ಬಾಲೆನೆ ತನ್ನ ಸ್ವಂತ ಬಾಲ್ಯಕ್ಕೆ ಟ್ರೀಟ್ ಮಾತ್ರ ಆ ಬಾಲ್ಯ ಬಂದಿರೋ ಸಾಧ್ಯತೆ ಉಂಡು ಐದು ಬೊಕ್ಕ ಬೇತೆ ಪ್ರಕರಣ ಅಪ್ಪ ನಕ್ಲೆ ಕೊಲೆ ಬೆದರಿಕೆ ಬರ್ಕೊಂಡು ಈ ಪ್ರಕರಣ ಸಂಬಂಧಪಟ್ಟದು ಆ ಕೊಲೆ ಬೆದರಿಕೆ ಬತ್ನಾಲ ಯೋಚನೆ ಅನ್ಸ್ಬಿಡು ಏರು ಕೊಲೆ ಬೆದರಿಕೆ ಬಲ್ತೇರೆ ದಾಯ ಮಲ್ತೇರೆ ಒಂಜಿ ವೇಳೆ ಒಂಜಿ ಅರ್ಥ ಮಲ್ತರು ನಮ್ಮ ಒಂಜಿ ಇಲಾಖೆಗೆ ಈತರ ಒಂಜಿ ಜ್ಞಾನ ಇಜ್ಜಂದ್ ನಾವು ಅರ್ಥ ಮಲ್ತರು ಹಾಕೊಂಡು ಸ್ವಾಮಿ ಯಾನ ಕಂಡುಜಿಂದಂಡ ಯಾನ ತಪ್ಪುಜಿಂದಂಡ ವಾ ಇಲಾಖೆನೆ ಬಾರ್ಡು ವಾ ಪೊಲೀಸ್ ಅಂತೆ ಬಾಡು ಯಾನ್ ಪೋಡಿಜಿ ಇಂಬೆದಾಯ ತೆಂಗದು ಕುಳ್ಳಿದೆ ಅಪ್ಪ ನಾನ ಕೈ ತಪ್ಪಾತನತ್ತ ತಪ್ಪಾಯ್ನೆ ಮಾತ್ರ ಪೋಡಿಯೋಡತ್ತಂದೆ ಎನ್ನಂಚನ್ ಧೈರ್ಯ ಹಿಡಿತ್ತೆ ಅಂತ ತಪ್ಪೇ ಮಾಡ್ತಿ ಬಂದಿತ್ತಾನ ಎದುರು ಬರಲೆತ್ತ ದಾಯಿ ಬರ್ಪುಜೇರೆ ಉಂದುಲ ಪ್ರಕರಣದ ಒಂಜಿ ಸಾಧಿ ಸ್ವಾಮಿ ಉಂದೆಲ್ಲ ಇಲಾಖೆ ಅಂಕಲ್ ಪಂಡದು ಬರೋಡ ಆಯ್ ತಪ್ಪದು ಕುಂದಾಡ ಆಯ್ ತಪ್ಪು ಮಾಡ್ತಾ ಅರ್ಥ ಆನತೆ ಉನ್ನೆಲ್ಲ ಒಂಜಿ ಅರ್ಥ ಮಾಡ್ತಾ ಇಲಾಖೆ ಮೂಲ ಬಿಟ್ಲಾಡು ಉಣ್ಣು ಬಂದಿತ್ನಾಂಡ ನಮ್ಮ ಈತ್ ಜನ ಸೇರಿದ್ರು ನ್ಯಾಯ ಕೊರ ಸಾಧ್ಯತೆಗೆ ಬಂದಿತ್ನಾಂಡ ಒರಿ ಒತ್ತಿ ಬತ್ತನಾಂಡ ಈ ಇಲಾಖೆ ಎಂಚಾಕ್ಲೆ ಗೌರವ ಕೊರು ನಿಕ್ಕ ಮಾಡ್ತಾ